ಗೈಸ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಂಚಲ ಸೌಖ್ಯತೆ ಏನು ಸೌಖ್ಯ ಒಂದ ಸೊಪ್ಪತ್ತು ಒಂದು ನಮ್ಮ ಅಜ್ಜಿಲ್ಲ ಬೋದಿತ್ತ ಅಲ್ಪ ದೊಡ್ಡ ನಲ್ಪರ್ದಲ್ಲ ಮಾಮ ನಲ್ಪರ್ದಲ್ಲ ಮಸ್ತ್ ದೈಪುರ ಕಂದೆ ಗೆಲ್ಲುಪುರ ಐನಿತ್ತು ಎಂಜ ನಡ್ಪಿ ನಾನು ನಿಕ್ಲಿಕ್ಕೆ ತುಪ್ಪವೆ ಪಾಟ್ ನಟ್ರೆ ಪಂಡ ಮುಲ್ಪ ಮಣ್ಣು ಸರಿ ಐಕೋಸ್ಕರ ಪಾಟ್ ನಡ್ದು ಮಣ್ಣು ರಿಪ್ಲೇಸ್ಮೆಂಟ್ ಅಂತದ್ದು ಬಕ್ಕ ನೆಲಟ್ ನಟ್ರೆ ಐಕೋಸ್ಕರ ಜೀವ ಪತ್ತಿನ ಮುಟ್ಟ ಪಾಟೆಡ್ ಬಕ್ಕ ಪಾಟೆಡ್ ದೆತ್ತದ ನೆಲಟ್ ನಡ್ಪಿನ ಅಂಚ ಐಕೋಸ್ಕರ ಎಂಚ ಪುರ ರೆಡಿ ಮಾಡಿ ತುಪ್ಪ ನಿಕ್ಲಿಕ್ಕೆ ತುಪ್ಪ ಬೆಲೆ ಪೋಯ್ ರೆಡಿ ಮಾಡ್ಪೋ ತುಲೆ ಒಂದು ಗೆಲ್ಲು ಪುರ ಮಸ್ತ್ ಟೈಪ್ಸ್ ದೈ ಉಂಡು ನಡ್ಪಿನ ನಿಕ್ಲೆಗಳ ಕಲ್ಪವೆ ಬಕ್ಕ ಪೋಯ್ ಬಲೆ ನೆಟ್ರೆ ಪೂರ ಈತ್ ರೆಡಿ ಪೂರ ಮಲ್ದೆ ತುಲೆ ಕೋಕೋಪೆಟ್ಟದ ನಮ್ಮ ತೆಪ್ಪುದ ಕೂರು ನರ್ಸಡಿ ಕಂದಿನತ್ತು ತೆಪ್ಪುದ ಕೂರು ಇಲ್ಲದಾನೆ ಬಕ್ಕ ಒಂದು ಕೋರಿದ ಗೊಬ್ಬರ ಒಂದು ಬೂದಿ ಒಂದು ನಮ್ಮ ನಾರ್ಮಲ್ ಪೊಯ್ಯೆ ಮುಲ್ಪದ ನಮ್ಮ ಇಲ್ಲದಲ್ಪದ ಸುತ್ತಮುತ್ತದ ಪೊಯ್ಯೆ ಬಕ್ಕ ಒಂದು ಕೆಂಪು ಮಣ್ಣು ಒಂಜಿ ಚೀಲ ಕೆಂಪು ಮಣ್ಣು ಕಂದೆ ತುಲೆ ಈತ ಪೂರ ರೆಡಿ ಆಯ್ತಂದ್ರೆ ನೀನು ಮಿಕ್ಸ್ ಮಲ್ಪಂಡು ತುಲೆ ಎಂಚ ಮಿಕ್ಸ್ ಮಲ್ಪುನು ಏತ ಕ್ವಾಂಟಿಟಿ ಪಾಟ್ ಪಾಡೋಡು ಐ ನಿಕ್ಲೆ ತುಪ್ಪ ಪಂಡ ಪಾಟ್ ಮಾಡ ಒಂಜಿ ರಡ್ಡೆ ಪುನ್ ಬಕ್ಕ ಪುರ ನಮ್ಮ ಇಲ್ಲದಾನೆ ಬಕೆಟ್ ಅವು ಪುರ ಐಟ್ ನಡ್ಪಿನ್ ಬಕ್ಕ ಎರಡು ಮೂಜಿ ನರ್ಸರಿ ತೊಟ್ಟೆ ಕಂದ ನಮ್ಮ ಬ್ಲ್ಯಾಕ್ ಕಲರ್ ತೊಟ್ಟ ದಿಕ್ಕು ನರ್ಸರಿ ದೈ ನಡ್ಪಿನ ಅವಳ ದಿಕ್ಕದಾನ ಪುರ ಐತೆ ಮಿಕ್ಸ್ ಮಲ್ಪಡು ತುಲೆ ಫಸ್ಟ್ ನಮ್ಮ ಕೋರಿದ ಗೊಬ್ಬರ ಮಿಕ್ಸ್ ಮಾಡ್ಬೇ ನೆಕ್ ಬಕ್ಕ ಒಂದು ಬೂದಿ ದಿಕ್ಕೆಲ್ದ ಬೊನ್ಯ ಪುರ ನಮ್ಮ ಇಲ್ಲಡೆ ತಿಕ್ಕೊಂಡು ಅಂಗಡಿ ಕನ್ನಡ ಅಂದಿಜ್ಜಿ ಬಕ್ಕ ಒಂದುಂಡು ಕೆಂಪು ಮಣ್ಣು ಒಂದು ಚೀಲ ಉಂಡು ನಿಂಗೆ ಸ್ವಲ್ಪ ಕೆಂಪು ಮಣ್ಣು ತಿಕ್ಕು ನಿಂಗೆ ಲೈಕ್ ಬ್ಯಾಚ್ ಅಲ್ಲಿ ಪಡ್ತಾನೆ ದೊಡ್ಡ ನಾಳು ಪಡ್ತಾನೆ ಫುಲ್ ಎಡ್ಡೆ ಮಣ್ಣು ಪೂರ ರೆಡಿಯಾನು ಆಲ್ಮೋಸ್ಟ್ ಕೊಂಚ ಕೊಕ್ಕೋ ಪಿಟ್ಟು ಅನ್ನತ್ತೆ ನಮ್ಮ ತಾರೆ ತೆಪ್ಪುದ ಅವನ್ನೆಲ್ಲ ಮಿಕ್ಸ್ ಮಾಡ್ಕೊಡು ನಾನು ಎಲ್ಲೆಲ್ಲೇ ಕಟ್ ಮಾಡ್ಕೊಡು ಎತ್ತ ಪೌಡರ್ ತಿಕ್ಕೊಂಡು ಇದನ್ನ ಇತ್ತ ಪಾಟ್ ದುಲ ಎಲ್ಲ ಪಾಡಲಿ ಮಿಕ್ಸ್ ಮಾಡ್ಕೊಡು ಒಂದು ಇಜ್ಜಿ ಸೈಡ್ ದಿಕ್ಕ ನಮ್ಮ ಪಾಟ್ ದುಲ ಲಾಸ್ಟ್ ಪಾಟ್ ದಿಕ್ಕ ಮಿಕ್ಸ್ ಮಾಡ್ಕೊಂಡು ಬರ್ಚಿ ಕೊಟ್ಟು ಮಿಕ್ಸ್ ಮಾಡ್ಬಿಡು ತುಲೆ ಪೂರ ಎಲ್ಲ ಕೊಟ್ಟು ಎಡ್ಡೆ ಮಿಕ್ಸ್ ಆಡು ಮಣ್ಣು ಪೊಯ್ಯೆ ಗೊಬ್ಬರ ಚೂರು ಮಣ್ಣು ಕಮ್ಮಿ ಮಣ್ಣು ಬಾಡ್ಕ ಮಣ್ಣು ಉಂಡು ಆಲ್ರೆಡಿ నేను ಪೂರ ಎಡ್ಡೆ ಮಿಕ್ಸ್ ಮಾಡ್ಬಿಡ್ತಲೆ ಕೆಲವರಿಗೆ ಇಲ್ಲ ಪೂರ ಜಾಗ ಉಪ್ಪು ಜಾಕ್ಲೆ ಪಾಟೆಡ್ ಬಣ್ಣ ಡ್ರೆಸ್ಟಾ ಗಾರ್ಡನ್ ಪೂರ ಪೂಜೆ ಅಕ್ಕಲ್ಲ ಇಂಚ ಮನ್ಪುಲೆ ನಿಕ್ಕಲ್ಲ ಇಲ್ಲಾಡೆ ನರ್ಸರಿ ಇಡ್ಲು ದೈ ಕಾಣೋಲಿ ಬಾಗ ಗೆಲ್ಲೆಲ್ಲ ನಡೋಲಿ ಗೆಲ್ಲೆಲ್ಲ ದಾಲಾಬ್ಜಿ ಗೆಲ್ಲೆಲ್ಲ ಮರೆಯಲ್ಲ ಪೂರ ರಪ್ಪ ಜೀವ ಬತ್ತನು ಬೇಸಿಗೆಗಾಲಾಗ ಜೀವ ಬತ್ತನು ಕಮ್ಮಿ ಮಳೆಗಾಲಾಗ ರಪ್ಪ ಜೀವ ಬತ್ತನು ಸಿಮೆಂಟ್ ಎಂಚ ಕಲ ಪಂಚನೆ ಕಲಪೋಡು ಫುಲ್ ಮಿಕ್ಸ್ ಆಗೋದು ಆಲ್ಮೋಸ್ಟ್ ಮಿಕ್ಸ್ ಆಂಡ್ ಅವರ ಒಂದು ಏತ್ ಮಿಕ್ಸ್ ಆಪನ ತೆಡ್ಡೆ ಇನ್ನು ಖಾಲಿ ಮಣ್ಣೆ ಪೋಪುಂಡು ಪೊಯ್ಯೆ ಪೋಪುನ ಐಕ್ ಮಿಕ್ಸ್ ಬ್ರಾಂಡ್ ನಾ ಕೋಕೋಪೆಟ್ಟು ಪಾಡು ಫಸ್ಟ್ ಒಂದು ಮೂಜಿ ಪೀಸ್ ಪಾಡ್ಕ ಟೋ ದೈನ ಅಡ್ಪ ಐತೆ ಮೇಲೆ ಡಿಪೆಂಡ್ ಮೂಜಿ ಪೀಸ್ ಪಾಡ್ಕ ఒక మಣ್ಣು పాడుక ಫುಲ್ ಹತ್ತು ಒಂದು 70% ಮಣ್ಣು ಪಾಡುಕ ಫುಲ್ ಬರ್ಚಿ 70% ಮಣ್ಣು ಬಾರ್ದು ಫಿಲ್ ಮಲ್ಕೊಡು
ఒక దై పక్కన అడక లాస్ట్ కూరనే ఫస్ట్ ఫిల్మ్ అనుకో ఎత్తిన ఇప్పుడు పాట్ ரெண்டு போட்டாண்டு கொஞ்சம் கொஞ்சம் எல்லே போட்டுண்டு ఇట్లా వెయ్యి ఏదైనా అడలి ఎల్లే పోట్ పత్తు చట్టి ఫినిష్ అంటులే ఇక్కడ తూపవే మన చూ కెమెరా పిరవనుకోడు ಸಾಧಾರಣ 10 ಚಟ್ಟಿ ಆಣ್ತುಲೆ ಆಲ್ಮೋಸ್ಟ್ 10 ಚಟ್ಟಿ ರೆಡಿ ಆಂಡ್ ನಾನು ಮುಲ್ಪ ಎಲ್ಲೇ ಒಂದು ನರ್ಸರಿಲ್ಲ ತಿಕ್ಕೊಂಡು ಕೋಕೋ ಬಿಟ್ಟು ಬಂದು ಎಲ್ಲೆಲ್ಲೇ ಪೀಸ್ ಅದು ಕೊರ್ಪೇರು ಹೌದಾಯ ಪೊಕ್ಕ ನಮ್ಮ ಇಲ್ಲ ತೆಪ್ಪು ಉಪ್ಪನಾಗ ಅವು ಫ್ಲಾಟ್ ತಕ್ಕ ಪುರ ನರ್ಸರಿ ಕಂಡ ತಿಕ್ಕೊಂಡು ಬಂಡ ಅದೇ ತಾರದ ಮರ ಪೂಜಿ ನಮ್ಮ ಇಲ್ಲ ಉಪ್ಪು ಒಂಜಿ 2 ತಾರ ಎತ್ತಿನಲ್ಲಿ ಯಾವನು ತಾರ ಕಲೆನ ತೆಪ್ಪು ತಿಕ್ಕೊಳದೆ ಕೂರು ಎಪ್ಪತ್ತು ಕೂರು ಐನು ಪಾಲು ನರ್ಸರಿ ಇಲ್ಲ ನರ್ಸರಿ ದಕ್ಕಲು ಅಕ್ಕಲು ಇಂಚೆ ನಡ್ಪಿನ್ ಚೂರಕ್ಕಲು ರಸಗೊಬ್ಬರ ಪಾಡ್ವೇರು ಅಂಚ ದೈಕಲು ಪುರ ರಫ್ಪ ಸೋರ್ಕುವ ನಮ್ಮ ಇಲ್ಲದಾನೆ ನ್ಯಾಚುರಲ್ ಅಂಚೆಲ್ಲ ಪಾಡ್ವೇರು ರಸಗೊಬ್ಬರ ಪಾಡೋದು ಅಲಜ್ಜಿ ಅವನ ರಪ್ಪ ಸೊರ್ಕುವ ದೈಕಲ್ ಒಂದು ಚೂರು ಸ್ಲೋ ಅಂಡ್ ಒಂದು ಹೊರ ಜೋ ಪಕ್ಕನ ಬಕ್ಕ ಆಪಲ್ ಸೈಪುಜ ಲೈಫ್ ಲಾಂಗ್ ಉಪ್ಪು ದೈಕುಲ್ ನಿಟ್ಟು ಐಟ್ ಹೊರನೆ ಸೊರ್ಕು ಹೊರನೆ ಸೈಪ ದೈಕುಲ್ ಅದಕ್ಕೋಸ್ಕರ ನಮ್ಮ ಏತ ನ್ಯಾಚುರಲ್ ಆದ ನಡ್ಪ ಅವೇ ಅಡ್ಡೆ ತಲೆ ನಮ್ಮ ಪಾಟ್ ರೆಡಿ ಆತನು ಆಲ್ಮೋಸ್ಟ್ ನಮ್ಮ ದಾದ ದೈ ನಡುಪಿನ ನಿಕ್ಲೆ ತೂಪ ಬೆಲೆ ಪೋಯ್ ದೈ ಕನ್ಪೆ 10 ಪಾಟ್ಗೂ 10 ದೈ ಬೋಡಿತ್ತೆ 10 ದೈ ಆಲ್ಮೋಸ್ಟ್ ಉಂಟು ನಮ್ಮ ಕಂದೀತ ದೈ ನಡುಪಿನ ನಿಕ್ಲೆ ತೂಪ ಬೆಲೆ ಐತೆ ದೈ ಕಂದೆ ಆಲ್ರೆಡಿ ತುಲೆ ದೈ ಪುರ ಮುಲ್ಪ ರೆಡಿ ಉಂಡು ಆಲ್ಮೋಸ್ಟ್ ದೈ ಪುರ ರೆಡಿ ಉಂಡು ಒಂದು ಕ್ರೋಟನ್ ಉಂಟು ತುಲೆ 2 ಟೈಪ್ ದ ಕ್ರೋಟನ್ ಕಂದೆ ಒಂದು ಮಾಮೂಲು ಅಲ್ಪ ಕಂದಿನಿ ಪಕ್ಕ ಒಂಜಿ ತೇವು ಉಂಟು ತೇವು ಟೈಪ್ ಡಿಸೈನ್ ಕಲರ್ದ ತೇವು ಫಸ್ಟ್ ಉಣ್ಣೆ ನಡ್ಕ ಕ್ರೋಟನ್ ನಡ್ಕ ಫಸ್ಟ್ ಕ್ರೋಟನ್ಗೆ ಈ ಪಾಟ್ ಸೆಲೆಕ್ಟ್ ಮಾಡಿದೆ ತುಲೆ ಈ ಪಾಟ್ ಕ್ರೋಟನ್ ನಡ್ಕ ನಾನು ಸೆಲೆಕ್ಟ್ ಮಾಡಿದ್ದಿತ್ತೆ ಚೂರು ಹೊತ್ತು ನಾತೆ ಬಕಾನಿಕೆ ಚೂರು ಮಿತ್ರದ್ದು ಮಣ್ಣು ಬಾಡೋದು ಒಂಜಿ ಟಾಪಿ ತೀತ್ಲಿ ಯಾವ ಬಕ್ಕಲ ಫೈನಲ್ ಅದು ನಡ್ಕ ಹೊರನೆ ಮಣ್ಣು ಬಾಡ್ಗತ್ತಲ್ಲ ಒಂಜಿ ದೈ ಆಂಡ್ ಆಲ್ಮೋಸ್ಟ್ ನಾನೊಂದು ದೈ ರೆಡಿ ಮಲ್ದೀತೆ ಒಂದು ಡಿಸೈನ್ ದ ತೇವು ಒಂದು ನಮ್ಮ ಈ ಕಜ್ಜಿಪುರ ತೇವತ್ತು ಒಂದು ಕ್ರೋಟನ್ ತುಲೆ ಟೈಪ್ ದ ತೇವು ನೊಂಜಿ ಕಂದೆ ನೊಂಜಿತ್ತು ನಾನು ಮಸ್ತ್ ಆಪು ದೈ ಇಲ್ಲದ ಎದುರು ಪ್ರದಿಯರ ಶೋಕ್ ಆಪು ತುಲೆ కొంచెం కైట్ చూరు వస్తాం రెడ్ దయ్యాండి ఆల్మోస్ట్ కంప్లీట్ నా దాసాడు ఒక 2 కొంచెం ಬೇತೆ ಕಲರ್ ದಾಸವಾಳ ಉಂಡು ತೊಟ್ಟೆ ನಡ್ಕ ನಮ್ಮ ದಾಸವಾಳ ಚೂರು ಮಳ್ಳ ಹಾಕೊಂಡು ಅದಕ್ಕೋಸ್ಕರ ತೊಟ್ಟೆ ನಡ್ಕ పక్కొంದು ನಂದಿ ಬಟ್ಟಲು ಟೈಪ್ ಮಲ್ಲ ಚೂರು ಪೂಚೂರು ಮಲ್ಲ ಆಪು ನಂದಿ ಬಟ್ಟಲು ಇನ್ನೊಂದು ದೈ ಕಂದೆ ತುಲೆ ಇನ್ನೊಂದು ನಡ್ಕ
ఒక మామనాలు కొంచెం స్పెషల్ ఉండండి దೈ ಊರ್ದ ಕೊತ್ತಂಬರಿ ನೀಕೆ ಇಲ್ಲ ಕೊತ್ತಂಬರಿ ಬೋರ್ಡ್ ಒಂದು ಇಜ್ಜಿ ಒಂದೊಂದು ಇತ್ತನ ದೈ ಮಸ್ತ್ ಫ್ಲೇವರ್ಫುಲ್ ಕೊತ್ತಂಬರಿ ಐಕೋಸ್ಕರ ಒಂದೊಂದು ಮಸ್ತ್ ಹೆಂಗೆ ಇಷ್ಟ ದೈ ಐಕೋಸ್ಕರ ಒಂದೊಂದು ಕಂದೆ ರಡ್ಡು ದೈ ಕಂದೆ ನೆತ್ತಲ್ಲ ಒಂದೆಲ್ಲ ನಡಕ ಒಂದು ನೆಲಾಟಿತ್ತು ರಪ್ಪ ಹಾಪುಣ್ಣ ಅಣಿತ ನಮ್ಮ ನೆಲಾಟ್ ಮಣ್ಣು ಸರಿಜ ಐಕೋಸ್ಕರ ಪಾಟ್ ನಡ್ಪಿನ ಒಂದೆಲ್ಲ ಇದು ಮಸ್ತ್ ಖುಷಿ ಆಯ್ತ ಫ್ಲೇವರ್ ಕೇಂಟನೆ ಆಯ್ತಲ್ಲ ರಡ್ಡು ದೈ ಕಂದೆ ಆಲ್ಮೋಸ್ಟ್ ರಡ್ಡು ದೈ 19 ಆಯ್ತಲ್ಲ ನಮ್ಮ ಪುದೀನೆಲ್ಲ ಹಾಕೊಂಡು ಸೇಮ್ ಪುದೀನ ಸಾರಿ ಪಾಲಕ್ ಸೊಪ್ಪು ಉಂಟು ಅಂಚೆ ತೊಪ್ಪು ಅಂಡ ಇರತ್ತ ಸ್ಮೆಲ್ ಕೊತ್ತಂಬರಿ ಇಲ್ಲಕ ಫುಲ್ ಕೊತ್ತಂಬರಿ ಬೋರ್ಡ್ ಬಂದಿಜ್ಜಿ ಕಜಿಪಿಗೂ ಬಕ್ಕ ಹಬ್ಬಲ್ಲಿಗೆ ಅದ ಅಲ್ಲಿ ದೈ ಕಂದಿರ ಹಬ್ಬಲ್ಲಿಗೆ ಅದ ಅಮ್ಮನ ಫೇವ್ರೇಟ್ ದೈ ಹಬ್ಬಲ್ಲಿಗೆ ಅವಿನಂಜಿ ನಡುಡೆ ಆಪ್ ಇಲ್ಲ ಬಕ್ಕ ಬರ್ತದೆ ಕೇನೂರು ಓಲ್ ನೋಡ್ತಾ ಬಂದು ಹಬ್ಬಲ್ಲಿಗೆ ಅದನ್ನು ದೈ ಕಂದಿರ್ತಲೆ ಬ್ಲೂ ಕಲರ್ದು ಹಬ್ಬಲ್ಲಿಗೆ ಬಕ್ಕ ಕೆಂಪುದು ಕೇಸರೆಲ್ಲ ಕಂದಿರು ಎಡ್ಲ ಬತ್ತ ಬೈತೇರು ಆಲ್ಮೋಸ್ಟ್ ಅಡ್ಡು ಅಮ್ಮಗಳು ಇಷ್ಟ ದೈಪುರ ನಡ್ಪಿನ ಅಪ್ಪಗಾತ ಇಷ್ಟ ಇದ್ದೆ ನಾರ್ಮಲ್ ಅಮ್ಮಗಳು ಎಂಕ್ಲು ಇಷ್ಟ ದೈ ನಡ್ಪಿನ ಅಮ್ಮ ಫುಲ್ಲು ದುಮ್ಮದಿಲ್ಲೋಪನೆಗಳ ಸುತ್ತ ಗಾರ್ಡನ್ ಇತ್ತು ಅಣ್ಣ ದಾಸವಾಳನೆ ಮಸ್ತ್ ಇತ್ತು ಅಂಗಡಿ ಹಿಡ್ ಕಾಣೊಂದು ಬೋರ್ಡ್ ಒಂದಿತ್ತು ದೇವರ ಪೂ ಇತ್ತೆ ಪೂರ ಅಂಗಡಿ ಹಿಡ್ಪುರ ಕನ್ನಡ ಇಲ್ಲದೆ ಪೂವೇ ಎತ್ತಲಿ ಅವು ದೇವರ ಆತು ದೈ ಇತ್ತು ತೂಡಿ ಪೌಡ್ ದೈ ತುಲೆ ನರ್ಸರಿ ಜೀನಿಯದ ಗೆಡ್ಡೆ ಕಂದ ತುಲೆ ಇವು ಐನ ಆಜಿ ಗೆಡ್ಡೆ ಉಂಡು ಆಜಿ ಕಲರ್ ಉಂಡು ಬಂತೇರು ತೂಕ ನರ್ದು ಹೂ ಆಪಿನ ಮುಟ ತುಲೆ ಚಿಗುರು ಬೈದನು ಆಲ್ಮೋಸ್ಟ್ ಉಂದ್ಲ ಮಸ್ತ್ ಎಡ್ಡೆ ಪೂ ಹಾಪುಂಡು ಮಸ್ತ್ ಪೊರ್ಲು ಉಂಡು ಮಸ್ತ್ ಪೊರ್ಲು ಈ ಜೀನಿಯದ ಪೂ ಒಂದೊಂದು ಶೋಕ್ ಮಂದ್ ನೋಡೋಡು ಬೇತೆ ಬೇತೆ ಐನಾಜುಂಡು ಬೇತೆ ಬೇತೆ ಪಾಟ್ ನೋಡೋಡು ಒಂದೊಂಜಿ ಬೇತೆ ಬೇತೆ ಫಸ್ಟ್ ಒಂದೊಂಜಿ ನಾಡ್ಕ ಫಸ್ಟ್ ಮಲ್ಲ ಗೆಡ್ಡೆ ಚಿಗುರ್ದಿನ ಐನು ನಾಡ್ಕ ಚಿಗುರ್ದಿನ ಏನು ಫೈನಲಿ ದೈಪುರ ನಡ್ದಾಂಡು ತುಲೆ ನಿಕ ತೂಪ ಎಂಚೊಂಡ ನಡ್ದಾತಿನ ತುಲೆ ಸಾಧಾರಣ ಒಂಜಿ 10-12 ದೈ ಉಂಡು ನಲ್ಲ ಕೆಲವು ರೆಡಿ ಮಲ್ಪರ ಉಂಡು ಇತ್ತೆ ಮಣ್ಣು ಚೂರು ಕಮ್ಮಿ ಆಂಡು ಇತ್ತೆ ಮಣ್ಣು ಕನೋಡು ತುಲೆ ಸಟ್ಟ ಫುಲ್ ನನ್ನ ಬರ್ಸಾಗಿದ್ದೀತೆ ಇತ್ತೆ ಸಟ್ ನಡ್ತೀನಿ ತುಲೆ ಅಲವೇರ ತುಲೆ ಅಲವೇರ ಸಟ್ ಜೀವ ಬರ್ತದ ಅಲವೇರ ನರ್ದು ಒಂಜಿ 2-3 ತಿಂಗಳು ಆತನು ಜೀವ ಬರ್ತೈತೆ ಇಲ್ಲೆಲ್ಲ ಕಿನ್ನಿದಿಯರ ಸ್ಟಾರ್ಟ್ ಆತನು ಆಯ್ತಾ ಕಿನ್ನಿ ಹಾಪುಂಡು ಇಲ್ಲೆಲ್ಲ ಕೋಕೋಪೆಟ್ಟು ಉಂದೆ ನಮ್ಮ ತಾರಾಯದ ತೆಪ್ಪುಂಡದೆ ಐಡು ಕೂರ್ ತಿಕ್ಕುನು ಅವೇ ಕೋಕೋಪೆಟ್ಟು ಮಲ್ಪುನು ನಮ್ಮ ತೆಪ್ಪುಡ್ಲ ಮನ್ಪೇರು ತುಲೆ ಮೇರು ತಾರಾಯ ಕಾಲೆ ಒಂದುಲೇರು ಒಂದು ಹೆಂಗೋಸ್ಕರ ದೀತೇರು ಗಾರ್ಡನ್ಗೆ ಬಾಡ್ರೆ ಅವು ದಿಕ್ಕೇಲ್ಗೆ ಬಾಡ್ರೆ ತುಲೆ ನಿಖಲ ತಾರಾಯದ ದೈತನ ನಿಖಲೆ ಕೋಕೋಪೆಟ್ಟು ಅಂಗಡಿ ಪರ್ಚೇಸ್ ಮಾಡ್ಬಿಟ್ಟು ಬಂದಿಜ್ಜಿ ಇಲ್ಲಡೆ ತಿಕ್ಕೊಂಡು ಮುಂದೆ ಕೋಕೋಪೆಟ್ಟು ಮುಂದೆ ನೆಲ್ಲಿಲ್ಲ ಪೌಡರ್ ಮಾತ್ರ ಕೋಕೋಪೆಟ್ಟು ಹಾಪು ನಮ್ಮ ಪೌಡರ್ ಮನ್ಪುಜು ನಮ್ಮ ಇಂಚನೆ ಎಡಿಟ್ ಚೂರು ಚೂರು ಪಾಡು ಆತೆ ನೀರ್ದ ಅಂಶ ಎಡ್ಡೆ ಹೋಯ್ತದಪ್ಪು ದೈಕ್ಲೆ. Please like and subscribe support.